ಲೈಟಿಂಗ್ ಬಾರಿ ಶೋಕ್ ಪಡ್ದಿರು ಎನ್ನ ಬಸ್ ತರ್ತು ಪೆರ ರಾತ್ರಿ ಮಾತ್ರ ಬಾರಿ ಶೋಕ್ ಎನ್ನ ಬಸ್ ಬೊಕ್ಕ ಎನ್ನ ಬಸ್ ಅತ್ತೆ ಅದಿರಲ್ಲ ಗೋಪುರ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕಲಿದ್ದೆ ಶಾರದೆ ಅಂತೂವರೆ ಪೋಂದುಲ್ಲ ಬೆದ್ರದ ಸೊ ನೆಟ್ ಲೈಟಿಂಗ್ ಪೂರ ಪಾರ್ದಿರು ಬಾರಿ ಶೋಕ್ ಆಗ್ತದೆ. ಇದು ಎಂಗಲ್ ಹನುಮಾನ್ ಟೆಂಪಲ್ ಉಂಡದೆ ಅಲ್ಪ ಉಲ್ಲ ಉಂಟು ವೆಂಕಟರಮಣ ಟೆಂಪಲ್ ಉಂಡದೆ ಅಲ್ಪ ದೀಪೇರು ಶಾರದೆ. ವಾವ್ ಲೈಟಿಂಗ್ ಮಾತ್ರ ಫಸ್ಟ್ ಗಾಡಿ ದಿಯಾರ ಬಂದಿತ್ತದ ದಯವಿಟ್ಟು ಭಜನಾ ಸೇವೆಯನ್ನು ನೆರವೇರಿಸಬೇಕೆಂದು ಕೇಳಿಕೊಳ್ತಾ ಇದ್ದೇವೆ. ವೆಂಕಟರಮಣ ಭಜನಾ ಮಂಡಳಿ ಮಾಡಿಬಿದ್ರಿ ನಮ್ಮ ಎದುರುಡೊಂದು ಬ್ಯಾಂಕ್ ಇತ್ತಲ್ಲದ ಅವು ಮೂಲ ಅದೇ ಎಂಗ್ಲೆ ದಾಲ ಗೊತ್ತು ಜಂಡ ಪೋಂದುಲ್ಲ ಸತ್ತ ಒಂಚಿ ಉಂಟು ಪಿಪಿ. ದ್ವಾರನೇ ಶೋಕ್ ಮಾಡ್ತಿದ್ದೀರಿ ವಿಡಿಯೋ ದೇವಸ್ಥಾನ ಪೋದು ಬತ್ತ ತೂದು ಬತ್ತ ಶಾರದೆ ಅದೇ ಜನ ಏರ್ಲ ಜಾಸ್ತಿ ಇಜ್ಜಿ ಬೈಯಗತ್ತೆ ಒಪ್ಪಲ ಜನವೇ ರಾತ್ರಿ ಜನ ಇರ್ಬೇಕು. ರಾತ್ರಿ ಲೈಟಿಂಗ್ ಪೂರ ಶೋಕ್ ತೋಚಿನತ್ತ ಜನ ಪೂರ ರಾತ್ರಿನೇ ಬರ್ತಾರೆ ಅಂಚ. ಶ್ರೀ ಕೃಷ್ಣ ಶಾರದಂತೂದು ಬತ್ತೆ ಬನ್ನಾಗ ನಡ್ತೊಂದು ಬತ್ತೆ ಪಗ ರಿಕ್ಷಾ ತಿಕ್ಕಡು ಒಂತವೇರು ಮಾಮೂಲಿ ಏಪಲ ಅಂಚಾರು ಅಂಚಿ ಪಾದಿತ್ತಂದರೆ ಬಾಡಿಗೆ ಅಂಚ ರಪ್ಪ ಬತ್ತೆತ್ತಿ ಐಜಿಂಡ ಕತ್ತಲಾತು ದಪಂಡ ಲೇಟ್ ಆಂಡತೆ ಡೈಲಿ ಇರ್ದು ಒಂಜಿ ಬಸ್ಸು ಮಿಸ್ ಆಂಡು ಆಯ್ತಾ ನೆಕ್ಸ್ಟ್ ಇದ ಬಸ್ 15 ನಿಮಿಷ ಲೇಟ್ ಆನಾಗ ನಡ್ತೊಂದು ಬಂದಾಗಲ್ಲ 20 ನಿಮಿಷ ಲೇಟ್ ಆಪು ಇತ್ತೆ ಕತ್ತಲೆಲ್ಲ ಬೇಗ ಆಪು ಆಜಿ ಗಂಟೆಗೆ ಅನ್ ಬತ್ತೆತ್ತುವೆ ಆಜಿ ಕಾಲು ಒಂಜಿ ಚಾ ಪಾರ್ದು ಬಿದೆದುಪೆ ಆಂಡ್ ಕತ್ತಲೆ ತೆಡಿಲ್ ಬರೋದು ಉಂಡಿನಿ ಬಸ್ಸ ಬರ್ಪುಣ ಅಂಚ ಇಟ್ಟಿಲ್ಲಡೆ ಪೋಂದುಲ್ಲೆ ಪೋದು ತೂಕ ತದಪುರ ಅಂತ ತಿಮ್ಮೆನ ಬಿಡ್ರೆ ತಿಳಿ ಬುಡು ಬುಡು ಈ ದಾದ ಉಂಟು ಬುಡು ಪನ್ಪುನ ದೇ ನೋಡಮ್ಮ ಮುಗುಚೋ ಪುಜ್ಜೆ ಬೈಜ್ಜದ ನಮ್ಮ ಮೀನು ಬೈದೇನಾ
ಪುಚ್ಚ ಪಂಡತೆ ಪೋಂಡು ಬರ್ಪುಂಡವು ಮೂಜಿ ದಿನ ಬಿಡ್ದು ದುಮ್ಮು ಪೂರ ಅಂಚೆನೆ ಬರೋಂದಿತ್ತೆ ಇತ್ತೆ ಬೈದ್ದಿಜ್ಜಿ ಅವು ಪೋಂಡೆನ ಅಂತ ಪುಚ್ಚೆ ಬೈದಂಡ ಆ ಪುಚ್ಚೆ ಇಜ್ಜ ಅವು ಪೋಂಡೆನ ಅಂದತೆ ಪುಚ್ಚ ಪೋಂಡೆನಾ ಮೂಜಿ ದಿನ ಅಂಡಿ ನಿಕ್ ಪುಚ್ಚ ಪೋದು ಅಂಚ ನನ್ನ ಬರ್ಪುನ ಡೌಟ್ ಅವು ಬೊಕ ಗಂಟೆ ಪುಚ್ಚೆಲು ಗುಡ್ಡೆ ಬಿಡುತ್ತುವ ಗುಡ್ಡೆ ಬಿಡುತ್ತುವ ಗುಡ್ಡೆಗೆ ಬೋಪಗೆ ಅಂಚ ಸೊ ಅವು ಎಂಕ್ ಲಾಸ್ಟ್ ಟೈಮ್ ಲಾತೆ ಅವು ಪೋದು ಒಂಜಿ ವಾರ ಫಸ್ಟ್ ಗೊರ ಬೇಜಾರಾದಿತ್ತು ಪೋಂಡುಡ ಅಂತ ಬೊಕ ತುನ 4 ದಿನ ತುನಕ ಉಂಟು ಕುಡ ನೆಕ್ಸ್ಟ್ ಕೂಡ ಅಂಚೆನೆ ಪೋಂದು ಬರೋಂದಿತ್ತು ನಂಚ ಅವು ಅಭ್ಯಾಸ ಅದು ಪೋತು ನಾನು ಒಂಚೂರು ಎನ್ನು ತೂನಗ ಚೈತೆ ಬತ್ತಿನಾತ್ಲೆ ಬ್ಯಾಗಲ್ಲ ತೆಗೆದುಜಿ ಫಸ್ಟ್ ಆಯ್ನು ಪುಡ್ನಿ ದಯಪಂಡಾಯ ಕಲ್ಕುವಿ ಅವು ಇಂಕ್ ಇರಿಟೇಷನ್ ಬಂದಾಗ ಸೊ ಯಾನ್ ಫಸ್ಟ್ ಆಯ್ನು ಬುಡ್ನಿ ಇತ್ತೆ ಯಾನ್ ಉಲೈ ಪೋಯ್ಜಿಂಡ ಉಲೈಡ್ ಆರ್ ಕಲ್ಕುವೇರು ಸೊ ಯಾನ್ ಬೊಕ್ಕುವೆ ಹಾಯ್ ಆಡ್ ಬೊಕ್ಕ ಇಂಕ ವೀಡಿಯೋ ಮನ್ಪರೆ ಆಯ್ಚಿ ಸೊ ಮೂಲ ಅಂಗಡಿಡೆ ಏಸೋಲು ಬರ್ಪತುಲೆ ಮಸ್ತ್ ಬರೋಂತು ನವರಾತ್ರಿಗೆ ಏಸಲು ಐಟಿ ಅನ್ನ ರೆಡ್ ವೀಡಿಯೋ ಮಂತದೆ ಐನ್ ಪಾಡುವೆ ಐನ್ ತೂದು ಬಲೇರಪ್ಪ దయపండ దుమ్ముదలక మోసాలు పర గీసెత్తి 4 జనం ధైర్యుడు ఉంచి పైన వెలేసుకున్నా ఒక పాయింట్ లేదు దానికి వా కలర్ పండ రా కలర్ రాకుండా కలర్ దా తెలియకుండా వైట్ సిమెంట్ ಹಾಕಿದ ಕಲರ್ ಹಾಕೊಂಡು ದೇನ ಪಸೆರ್ಪನೆ ಕ್ಲಾಬ್ನು ಪಾಮಜಿ ಹೊತ್ತನೆ ಕ್ಲಾಬ್ನು ಗೋಡೆ ಬಿಡೋನೆ ಕ್ಲಾಬ್ನು ಬುಕ್ಕ ಮೈಸತಿ ಬಾರಿ ಮಲಂಜಿ ಬೇರೆ ತಿಕ್ಕಿನ ಗಡಾಯಿಗಲ್ಲ ಕೊಂಚ ಪೈಂಟ್ ಹಾಕರ ಮಾಂತರ ಅಲ್ಪ ಪೋನ ಗಡಾಯಿಗಲ್ಲ ತೂಜಿ ಮಾರ ಕೊಂಚ ಕಲರ್ ಮಾಲ್ ಕೊಡುಂದು ಅಂಚ ಈ ಸತಿ ಹೊಸತಿ ನಿಪೊಂದು ಹಾಕಲಂಜಿ ಪೈಂಟ್ ಬತ್ತನ ಮಾರೆ ಒಂದು ಈ ಸತಿ ಬೊಲ್ತದ ಪೈಂಟ್ ಹಾಕಗ ಬಂತೀರ ನಿಪೊಂದು ಹಾಕಲು ಅಂಚ ಬುಕ್ಕ ನಾವು ಡಕ್ಕಿರ್ದು ಪೋನ ಅಂತ ರೈಸ ಕಂಪನಿ ಇರ್ತದೆ ಬಣ್ಣ ನಮ್ಮದ ಮೀನು ಬರ್ಪನ ಮಾರೆ ವಂಜೆ ಕಲರ್ ರೈಸ್ ಬರ್ಚಿ ಬೇತೆ ಕಲರ್ ಮಾಲ್ ಪಗಂದು ಐಕೆ ಬೇತೆ ಕಲರ್ ಮಾಲ್ ನಾನು ನಿಪೊಂದು ಹಾಕಲು ಬಂಡೆ ಇಂಕಲ್ದ ವಾ ಕಲರ್ ಬಂಡಲ ಉಂಡು ನಿಕ್ಲಿಗೆ ಬಾರಿ ಕಮ್ಮಿ ಇಡ್ಕೊರ್ ಪಾಂಡೆ ಅಂಚ ನಿಪೊಂದು ಹಾಕಲಂಜಿ ಪೈಂಟ್ ಈ ಸತಿ ಐಸಿಗೆ ಹಾಕರುಂಡು ಅಂಚ ಐಕೆ ಬಂಡೆ ಐಸ್ ದುಂಬುಡ್ದಿದ್ದು ನುಂಗದೆ ಬಿಡಿ ಪಾಲು ಕೊರಲೆ ರಪ್ಪ ಅವತ್ತು ಪಾಯಿಂಟ್ ಬಂದು ಕೊಪ್ಪೆ ಅಂತೆ ಒಂದು ನಿಪೊಂದು ಹಾಕಲಮ್ಮ ಬೆದರದಾನಿ ಬಾರಿ ಬ್ರ್ಯಾಂಡೆಡ್ ಪೈಂಟ್ 44 ವರ್ಷ ಅಂಡು ಜಪಾನ್ದ ಪೈಂಟ್ ಒಂದು ಅಡ್ವರ್ಟೈಸ್ಮೆಂಟೇ ಅದು ಏಸನೆ ಏಸಲ್ಲ ಖಾಲಿ ನೆನ್ನೆ ಮಲ್ತ ನಮಗೆ ಏಸತ್ತು ಇರತ್ತೆ ಎಂಚೆ ಇತ್ತಣೆ ಅಂತ ಕಮೆಂಟ್ ಮನ್ಪಲೆ ಅಂಚೆನಿ ಈ ಲಾಗ್ ನಿಡೆಗೆ ಎಂಡ್ ಮಂತಂದುಲ್ಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಥ್ಯಾಂಕ್ ಯು ಬಾಯ್.